ಸ್ಯಾಟರ್ಡೇ 17th ಸ್ಯಾಟರ್ಡೇ ಮಧ್ಯಾಹ್ನದ ಭಯ ಒಂದು ಬರ್ತದೆ 3:30 ಬಾಲ್ಯದ ಸ್ಕೂಲ್ ಬಂದೆ ಬಾಲ್ಯ ಮುಳ್ಕೊಲ್ಲೆ ಇನಿ ಗನ್ವೀರ್ಗೆ ಡ್ಯಾನ್ಸ್ ఉండైతే ಬಾಲೆ ಮುಲ್ತಲೆ ಕಬಿ ಡ್ಯಾನ್ಸ್ ನೀರಿಗೆ ಆಗ ಡ್ಯಾನ್ಸ್ ಉಂಡಿನಿ ಸೊ ಇತ್ತೆ ಫಂಕ್ಷನ್ ಹೋಗಿ ನಿಕುಲ Oh, Papa Christmas is here. Hey! Can you clap for that? Clap. This is not Petit Papa Noel. It's Grandpapa Noel. Quand tu descendras du ciel avec les jouets parisiens, n'oublie pas mon petit. Oh, put your hands for Petit Papa Noel. Please put your hands. ಸೊ ಮುಲ್ಪೆತ್ತ ಬಾಲೆ ಬರೋಂದುಲ್ಲೇರ ಬಾಲೆ ತೋಜ ಏಟೇಟುಲ್ಲೆ ಇತ್ತೆ ಲೈನ್ ಇಡು ಮುಕ್ಲೇನಿತ್ತೆ ಬರೋಂದಿರ ದಾದಾಣ ಪಂಡ ಫಸ್ಟ್ಗೆ ನಮ್ಮಲ್ಪ ಮತ್ತು ಇಂಡಿಯಾಡ್ ಮತ್ತು ಫಸ್ಟ್ಗೆ ಇಲ್ಲಿಲ್ಲೇ ಜೋಕುಲನ್ನ ಸ್ಟಾರ್ಟ್ ಮಾಡ್ಪೇರು ಮುಲ್ಪ ಅಕ್ಕಲು ಫಸ್ಟ್ ಮಲ್ಲ ಜೋಕುಲನ್ನ ಸ್ಟಾರ್ಟ್ ಮಾಡಿ ಬೊಕ್ಕ ಇಲ್ಲೇ ಜೋಕುಲ ಮನ್ಪೇರು ಮುಲ್ಪ ಇಂಜಿ ಸೈಡ್ಗೆ ಅಂತ ಬರೋಂದಿಲ್ಲ ದಾಯಪಂಡ ಗನ್ವೀರ್ ಮುಲ್ಪ ಒಲ್ಲೆ ಸೈಡ್ ಮುಲ್ಪ ಸೈಡ್ ಒಂದು ಏನನ್ನೇ ತೂಂದಿಲ್ಲ ಐತೆ ಡ್ಯಾನ್ಸ್ ಸ್ಟಾರ್ಟ್ ಆವಡಾತ್ರೆ ನನ್ನ ಆಯ್ತಾ ಏನು ಸಾಂಗ್ ಪಾಡ್ದಿಜಿ ಅವು ಕ್ಲಿಯರ್ಲಿ ಇಂಕ ಇಂದು ಅವನ ಜನ ಸ್ಪೀಕರ್ದ ಕೈತಲ್ಲಿ ಇತ್ತೆ ಸೊ ಇಂಕ ಅದು ಕ್ಲಿಯರ್ ಇಂಕ ಅವನ್ಲೇ ಚಂಡು ಸೊ ಇಂದು ಐ ಆಮ್ ಹ್ಯಾಪಿ ಕ್ರಿಸ್ಮಸ್ ಟ್ರೀ ಇದಾದ ಒಂಜಿ ಸಾಂಗ್ಗೆ ಡ್ಯಾನ್ಸ್ ಮಂತದ್ನಾಗುಲು ಇಂಕ ಜೋಕ್ಲನ ಡ್ಯಾನ್ಸ್ ಇದ್ದಾರನ ಕ್ಲಾಸ್ ಟೀಚರ್ನ ಡ್ಯಾನ್ಸ್ ಇಂಕ ಮಸ್ತ್ ಖುಷಿ ಆಂಡ್ ಎಂಜಾಯ್ ಮಂತೊಂತಿರಾರು ಡ್ಯಾನ್ಸನ್ನು ಗನ್ವೀರ್ ಗಡಿ ನಮ್ಮ ಮೊನೆ ತೂಂತೆ ಆ ಯಾತ್ ಇನ್ನು ಮನ್ಪೇರು ಪೋತಿಜೆ ದಯಮಾಡ ಜೆಪ್ಪುನ ಟೈಮ್ ಮೂಜರೆ ಕನಗ ಇಂಕ್ಲಿ ಇಲ್ಲರ್ದು ಪೋನಾಗನೇ ಕಣ್ಣು ಕೂರುಂದು ಪೋನ್ತೆ ಗಾಡಿಡು ಪೋನಾಗ ಎಂಚಲ ಏನು ಮೊಬೈಲ್ ಮತ್ತು ತೋಷ್ಪದ ಅಂಚಿಂಚಿ ತೋಷ್ಪದ ಜಪ್ಪನ್ಲಕ್ ಇಂಕ್ಲಿ ಇನ್ಮಂತ ಇಂದು ಡ್ಯಾನ್ಸ್ ಹಾಕ್ಲ ಸ್ಟಾರ್ಟ್ ಆನಾಗನೇ 6 ಗಂಟೆ ಆತಂಡು ಜೋಕುಲ್ನ ಪಂಡ ಮಲ್ಲ ಜೋಕುಲ ಮತ್ತು ಡ್ಯಾನ್ಸ್ ಮತ್ತು ಆದು ಮುಕ್ಕುಲೊಂಜಿ 7ನೇತ ಡ್ಯಾನ್ಸ್ ಅದ ಅನ್ನ ಮುಕ್ಕುಲ್ನ ಜೋಕುಲ್ನೇತೀನಿ ಎಲ್ಲಿಯ ಜೋಕುಲ್ನ ಸೊ ಪಂಡ ಮಸ್ತ್ ಡಲ್ ಇತ್ತಾಯಿ ಬಾಲೆ ಮನ್ಪೆ ರಾತ್ ಇಂದು ಜಂಡು ನಿದ್ರದ ಕಣ್ಣಿಡ್ಲಿತ್ತೆ ಪಾಪ ಏನನ್ನ ಅರ್ಧ ಬಸ್ ಏನಂತ ಓಂತೆ ಅಂಚಿದ್ದು ಪನೊಂತೆ ತೆಲಿಪುಂದ ಏನು ಸೈಡ್ ಹಿಡ್ದು ಪನೊಂತೆ ಏನಂತ ಓಂತೆ ಕೊಂಚೂರು ನಾಚಿಗೆ ಅವಂತು ನಾಯಕ ಅಂಚ ಸ್ಟಕ್ಕಲ ಅವಂತೆ ಬಿಡಿಲ್ಡು ಅಂಚ ಸೊ ಐತೆ ನೆಕ್ಸ್ಟ್ ಒಂಜಿ ಡ್ಯಾನ್ಸ್ ಉಂಡು ಐತೆ ಏನು ನೆಕ್ಸ್ಟ್ ಡ್ಯಾನ್ಸ್ದ ಏನು ವಿತ್ ಸಾಂಗ್ ಏನು ಪಾಡುವ ಈಗ ಕಾಪಿರೈಟ್ ಬತ್ತನಲ್ಲೇ ಹಿಂಗೆ ಬೇಜಾರಿಜಿ ದಯಪಂಡ ಅವು ಡ್ಯಾನ್ಸ್ ಆ ಸಾಂಗ್ದೊಟ್ಟಿಗೆ ಅವು ತೂಯರೆ ಕೇಂದ್ರ ಮಸ್ತ್ ಖುಷಿ ಆಪುನು ಅಂಚ ಡ್ಯಾನ್ಸ್ ಅವು ಟ್ರೆಡಿಷ್ನಲ್ ಡ್ಯಾನ್ಸ್ ಮುಲ್ತ ಸೊ ಐಕೋಸ್ಕರ ನಾವೇನು ಸಾಂಗ್ದೊಟ್ಟಿಗೆ ಆ ಡ್ಯಾನ್ಸನ್ನ ಏನು ಐತೆ ಒಂಚೂರು 1 to 2 minutes ಮುಟ್ಟ ನಾವೇನು ಪಾಡುವೆ ಆತೆ ಸೊ ಇಂದು ಗನ್ವೀರ್ನ ಡ್ಯಾನ್ಸ್
Dance monkey. Okay, please put your Gavi? hands together for this Dance wonderful monkey. song. Smile like ಕೊಡ್ತೀವಿ